ಹಾಯ್ ಇತ್ತೆ ಎಂಕಲ್ ಕ್ಲಬ್ ಪೋಂದಿಲ್ಲ. ಕ್ಲಬ್ ಗೂರ್ದಿ ಪೋಕ ಲೈಟಿಂಗ್ ಪಾಡ್ರಿಗೆ ಅಭಿ ಬರ್ತೇವೆ ಅಂತೆ. ಬೊಕ್ಕ ಆಯ ಬತ್ತೆ, ಬೊಕ್ಕ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೆ. ಅಣ್ಣೇರು ಬರ್ತಾರೆ ಅಣ್ಣೇರು. ಟೆಸ್ಟರ್ ಕಟ್ಟಿಂಗ್ ದಾಲ ಹೊಸ ಇದ್ವಿ. ಹೊಸ ಜನ ಪೋಯ್. ಇಂಜೆ ಪೋಯಸ ಲೈಟಿಂಗ್ ಎದರ. ಏರೋ ಗೊತ್ತು ಗೈನಾಗೆ. ನಾವು ಸೇರಿರುವ ಉದ್ದೇಶ? ಗುರ್ದೀಪಕ್ಕೆ ಹಾಕ್ಲಿಕ್ಕೆ. ಹೋದ ವರ್ಷದ್ದು ಅದು ಹೇಗೆ ಉಂಟಂತ ಸಹ ಗೊತ್ತಿಲ್ಲ. ಹೋದ ವರ್ಷದ ಗೂರ್ದೀಪ ಪಾಠ ಬರೋದು ಬೈದೀನಿ. ಅವು ಎಂಚ ಉಂಟಂತ ಯಾರು ಅಂಜಿ ಗೊತ್ತುಂಟು. ಎಡ್ ಉಂಡು, ಎಡ್ ಉಂಡು ಅಂತ ಪಂತೀರು. ಏರು ಏರು ಬನ್ನಿ. ಈ ಬಕೀರು. ನಾನು ಎಡ್ಡೆ. ಪಾಡೆ ಕಾಲ್ ಮಲ್ತಿಗೆ ಅಂದೆ, ಎಂಚ ಉಂಡಂತ ತೂಲ ಮಾರೆ, ಇಜ್ಜಾಂಡ ಇಲ್ಲಿ ಸರಿ ಮಲ್ಪುಗ ಮಾರೆ ಬಂದು. ಅದು ತೂರೆಗ್ಲ ತೂತುಜೆ. ಇದಿಲ್ಲ ಒಂದು ಕ್ಲಬ್ ಎಂಕನ ಕ್ಲಬ್ ಇಲ್ಲ. ಗುರ್ದೀಪ ಪಾಡ್ದಿಜ್ಜಿ, ಮೆಲ್ಲು ಪಾಟ್ರ ಇದ್ದ ಮುಳ್ಳುಳ್ಳಿ. ಎಂಕನ ಕಾರ್ಯದರ್ಶಿ ಇಲ್ಲ, ಮೇನ್ ಜನ. ಮಂಡೆ ತೋರಿಸ್ಬೇಡಿ ಮತ್ತೆ, ಮಂಡೆ ಹಿಂದೆ ಮತ್ತೆ ತೋರಿಸ್ಬೇಡಿ. ನನ್ನದು ಖಾಲಿ ಮಂಡೆವೇ ಕಾಣ್ತದಂತ ಹೇಳಲಿಕ್ಕಿಲ್ಲ. ಯಾವುದು ಆಮ್ಲೆಟ್ ಮಂಡಿ? ಹಾ. ಕೇಳ್ಕರಮ್ಮ. ನಮಸ್ತೆ. ಈಗ ಒಂದು ವೈರ್ ಒಂದು ಹೊರಗೆ ಹಾಕುವ ನಾವು, ಮತ್ತೊಂದು ಲೈಟ್ ಮಾಡುವ, ಮತ್ತೆ ಮಣ್ಣು ಗೂಡು ದೀಪ ಹಾಕ್ತಾರೆ. ನಾನು ಹಾಕುದಿಲ್ಲ. ಓ, ಗುರುದೀಪ ಹಾಕ್ಲಿಕ್ಕೆ ಇದು ಬೇಕಲ್ಲ. ಅದಕ್ಕೆ ಲೈಟ್ ಇಲ್ಲ. ಹೋದ ವರ್ಷದ ಮಾಲೆ ಇಲ್ಲಿ ಅದು ಹೋಗಿದೆ ಅಂತ. ಎಡ್ಡೆ ಉಂಟಾ? ಒಂದು ಜಾಗ ಗಂಪಾಡ್ದಲ್ಲಿ ಮಾರೆ ಪಾಸ್. ಏನೇ ಜಾರ್ದನ್? ಇಲ್ಲ, ನಾಳೆ ಹಾಕುವ. ನಾಳೆ ನಾಳೆ ಹಾಕುದ ಇವತ್ತ? ಗಮ್ ಉಂಟಾ? ಫಾಸ್ಟ್ ಗಮ್ ಮನೆಯಲ್ಲಿ. ಓ, ಏನು ಜಾಗ ಉಂಟು ಒಂದು ಜಾಗ. ಹೂವ ಅವು ಒಂದು ಬಾಡಿಗೆ. ಏ, ಫೆವಿಕಾಲ್ ಉಳ್ಳುವ ಮನೇಲಿ? ಒಂಜಿ ಫೆವಿಕಾಲ್ ಇತ್ತು, ನಾವು ಟೇಪ್ ಉಂಟಾ ನೋಡಿ. ಒಂದೊಂಜಿ ಪೋತುಂಡು. ಅಜಸ್ಟ್ ಒಂದತ ಬೊಕ ಸರಿ ಉಂಟದ ಪೂರ. ಕತ್ತಲು ಕೋನಿರುಲ್ಲ ನಮ್ಮ. ಅದಕ್ಕೆ ಬಲ್ಬ್ ಉಂಟಾ? ಬಸ್ ಮುಳ್ಳುಂಡು, ಬಲ್ಬ್ ಮುಳ್ಳುಂಡು. ಇಲ್ಲ, ಇದು ಮಲ್ಲ ಗುರುದೀಪ. ಬಲ್ಬ್ ಹೇಗೆ ಹಾಕುವ? ಅವು ನಾಲ್ಕು. ಬೇತದಲ್ಲ ವಿಷಯ ಆಯ್ತು. ಇದೇ ಎಂಚ? ರಡ್ಡು ರಡ್ಡು ಪೋಯಿಂಚೆ. ವೈರ್ ಎಲ್ಲಿಟ್ಟು? ಎಂಚ ಬನ್ಲ? ಓ, ಪದಿತ್ತೇರು ಪೂರ. ಗುರುದೀಪ. ಗುರುದೀಪ ಎಡ್ಡೆ ನಲೆ. ಅಂತಲ್ಲ, ನಾನು ಎಡ್ಡೆ ಉಂಡು ಬಂಡೆ ಕೇಂದಿಜೆ ನಮ್ಮದು. ಪೋಸ್ಟ್ ಲೈಟ್. ಓ, ಈಗ ಅಂಚೆಗೆ ಗೆದ್ದಿದ್ದೀನಿ ಯಾಕಂದ್ರೆ. ಯಾನ್ ಅವು ಬೇರೆ ಮುಗುಲ್ ಮುಗುಲ್ ಗೆದ್ದಿದ್ದೀನಿ ಮುಂಬೈ ಎಲ್ಲ ವಿಘ್ನೇಶ್ವರ. ಆ ಟೆಸ್ಟರ್ ಕೂಡ ಹೊಸ ಇದಲ್ಲ ಬಚಾವ್. ಅದೊಂದು ಲೈಟ್ ಸರಿ ಉಂಟಲ್ಲ? ಗೊತ್ತಿತ್ತು, ಒಂದು ಸರಿ ಇತ್ತಲ್ಲ. ಸರಿ ಉಂಟು. ಹೊಸತಿ. ಏ, ಡಿಸೆಂಬರ್ ತನಕ ಲೈಟ್ ಆಗ್ತಿತ್ತು ಗೊತ್ತುಂಟಾ? ಸ್ಟೈಲ್ ಮಾತ್ರ ಬಾರಿ ಒಳ್ಳೆಯದು. ಅನ್ನು ಒಟ್ರಾಸಿ ಗೆದ್ದಿದ್ದೆ ಮಾರಿ. ಇದು ಯಾರು ಇಟ್ಟದ್ದು? ವಿಗ್ಗು. ಆ ಐದಿಲ್ಲದ ಲೈಟ್ ಎಡ್ಡೆ ಹೊಲ್ತು ಬರ್ತಿದೆ ಮಾರೆ. ಈ ಅಪ್ಪದು. ಆಯ್ ಪಸಾರ ರೂಪಾಯಿದ ಕಟ್ಟದು. ಇಂಚೆ ಒಂದು ಲೈಟ್. ಸ್ಪೆಷಲ್ ಅದು. ಮುಳ್ಳುಳ್ಳಿ ಮುಳ್ಳುಳ್ಳಿ. ಮುಳ್ಳುಳ್ಳಿ, ಬುಡ್ಕ ಒಂದು ಒಮ್ಮೆ ಬರ್ರೆ ಬೈದೆ ದಾಲ ಬಸ ಟೆಸ್ಟ್. ಎಣ್ಣ ಪೂರ ಬೇದಲ್ ಪೊಡಿ ಬೇದಲ್ ಪೂರ ಗುಡ್ದು. ಬೇಲೆ ಈ ಪೋಪಿನ್ ಸೊಸೈಟಿ. ಒಂದು ಟೆಸ್ಟ್ ಆಗ್ಬಿಡ್ರಿ ಏನಿಗೆ ಅಲ್ಪ. ಅಲ್ಪ ಗುರ್ದಿಪಾರ್ದು ಹೋಗ್ತೀವಿ. ಓ, ಅಂಚ. ಗುಡ್ದೀಪಕ್ಕೆ ಲೈಟ್ ಕೊಡ್ಚ. ಒಮ್ಮೆ ಈತ ಸರ್ಕಾರಿ ನೌಕರಿ. ಸರ್ಕಾರಿ. ಅಲ್ಲೇ ನಾವು ಬುಡ್ಪಾಗ. ಸರ್ಕಾರಿ ನೌಕರಿ ಒಬ್ಬಿ. ಅಲ್ಲಿ ಎತ್ತೆ ಇರಲ್ಲ. ಬಲೆ ಅನ್ನ ಬುಡ್ಪಾಗ. ಕ್ಯಾಮರಾ ಪಸಂದೆ. ನೀನು 32 ಟೀಮ್ ಉಂಟು, 32 ಜಿಲ್ಲೆ. ಅದಕ್ಕೆ ಹಾವೇರಿ ಮತ್ತೆ ಕೊಪ್ಪಳ ಯಾವ್ದು ಬಿಟ್ಟಿದ್ದಾರೆ, ಎರಡು ಜಿಲ್ಲೆ. ಅದರ ಬದಲಿಗೆ ಬೆಂಗಳೂರು ನಾಲ್ಕು ಟೀಮ್ ತಗೊಂಡಿದೆ. ಮಾತಾಡ್ತಿದ್ದಾರಲ್ಲ ಅವ್ರು. 2024ರ ದೀಪಾವಳಿದ್ದು ಲೈಟಿಂಗ್ ಎಲ್ಲ ಬಿಡಿಸ್ತಿದ್ದೆ. ನಮ್ದು ವಿಘ್ನೇಶ್ ಹೇಳುವವ, ಹೋದ ವರ್ಷ ಲೈಟ್ ತೆಗೆದು ಗುಜಿರಿ ಅಂಗಡಿಯಲ್ಲಿ ಗುಜಿರಿ ಹಾಕಿದಾಗೆ ಹಾಕಿ ಹೋಗಿದ್ದಾನೆ. ಇಂಜೆ ಮರ್ಚ. ಬಿಡಿಸುದು ಯಾರಿಗೆ ಬೇಕು ಲೈಟ್? ಈಗ ಅವಸ್ಥೆ ನೋಡಿ. ಒಂಜಿ ಕೊಡಿ ಚಿಕನ್ ಇಂಚೆ. ಇದು ನೋಡಿ. ಮರ್ಚ ಅಲ್ಲ. ಎಂತ ಸಾಕಿ? ಗೆಪ್ಪ ಒಂಜಿ. ವಿನಿಮಯ ಮಾಡ್ಬೇಕಂತ ನಾವೆಲ್ಲ ಒದ್ದಾಡ್ತಿದ್ದೇವೆ. ಅಷ್ಟು ಒಂದು ಬುಡ್ಪಲ್ಲ. ಈಗ ಒಂದು ಇವಾಗ ಸಿಟ್ಟು ಬೇತೆ ಬೇತೆ ಮಾಡಿ. ಮತ್ತೆ 2024 ಜಿಗು ಲೆವೆನ್ ಅದೊಂದು ಟ್ರೋಫಿ ಇತ್ತು. ದಿಗುಲೆವನ್. ಜಿಗು ಲೆವೆನ್ ಅದು ಈ ಸರ್ತಿ ನವೆಂಬರ್ 3 ತಾರೀಕಿಗೆ ಆಗುವಂತ ಮ್ಯಾಚ್ ಮುಂದೂಡಲಾಗಿದೆ. ಕ್ಯಾನ್ಸಲ್ ಅಲ್ಲ, ಮುಂದೂಡಲಾಗಿದೆ ಕಾರಣಾಂತರಗಳಿಂದ. ಜಿಗುನವರು 10ನೇ ತರಗತಿಯಲ್ಲಿ ಓದುತ್ತಿರುವ ಕಾರಣ ಅವರಿಗೆ ಮಾರ್ಚ್ ಏಪ್ರಿಲ್ ಅಲ್ಲಿ ಎಕ್ಸಾಮ್ ಆದ ನಂತರ ಅವರ ನಮ್ಮ ಜಿಲ್ಲೆಗೆ ಒಂದು ಹೆಸರು ತರುವಂತ ವಿದ್ಯಾರ್ಥಿನಿ. ವಿದ್ಯಾರ್ಥಿನಿ. ಅದು ಕಟ್ ಮಾಡಿ ಆಯ್ತಾ? ಇದಲ್ಲೇ ಮೈಲಲ್ಲಿ ಹಾಕ್ತದೆ. ವಿದ್ಯಾರ್ಥಿ. ಇಂಥವನ್ನೇ ಚೇಂಜ್ ಮಾಡಿಬಿಟ್ರು ಮಾರ್ರೆ. ಜಿಲ್ಲೆಗೆ ಒಂದು ಕೀರ್ತಿ ಪತಾಕೆ ಹಾರಿಸುವಲ್ಲಿ. ಅವರಿತ್ತನ. ಹಾಗಾಗಿ ಅವನ ಮ್ಯಾಚ್ ಅನ್ನು ದಿಗ್ವಿಲಯನ್ ಟ್ರೋಫಿಯನ್ನು ಏಪ್ರಿಲ್ 3 ತಾರೀಕಿಗೆ ಮಾಡುವಂತ 10 ತಾರೀಕು ಅದಕ್ಕೆ ಎಕ್ಸಾಮ್ ಉಂಟು ರಾಜ್. 10 ತಾರೀಕು ಅವನಿಗೆ ಎಕ್ಸಾಮ್. ಏಪ್ರಿಲ್ 10ರ ನಂತರ. 10ರ ನಂತರ ಹೇಳ. ಮತ್ತೆ ಈ ಸರ್ತಿ ಅವರದ್ದು ರಾಜ್ಯದಲ್ಲಿ ಪ್ರಥಮ ಸ್ಥಾನ ಬರುವ ಇಚ್ಛೆಯನ್ನು ಬ್ಯಾನರ್ ಬ್ಯಾನರ್ ಹೊಂದಿದ್ದಾರೆ. ಹಾ. ನಾವೊಂದು ಕೆಎಫ್ಕೆ ಸಂಘಟನೆಯಿಂದ ದೊಡ್ಡ ಬ್ಯಾನರ್ ಹಾಕ್ಬೇಕಂತ ಒಂದು ನಿರ್ಧಾರ ಮಾಡಿದ್ದೇವೆ. 625ರಲ್ಲಿ 624 ತೆಗಿತಾರೆ. ಮತ್ತೆ ಉದಯವಾಣಿಯಲ್ಲಿ ದೊಡ್ಡದು. ದೊಡ್ಡ ಬ್ಯಾನರ್. ಕೆಎಫ್ಕೆ ಮಡಲ್ ಬಾಯ್ಸ್. ಹಾ, ಮತ್ತೆ ಒಂದು ಯಾರಿಗೆ ಇತ್ತೆ? ಅಣ್ಣ. ಸಿಂಗಲ್ ಮಾರೇನಾ? ಏನಿ ಬೋರ್ಡ್ ನಾನು. ನೀ ರಾಜಿ ಬೋಡ ಉಂಟಣ್ಣ, ನೀ ರಾಜಿ. ನೀರಾಜಿ ಹೋಗಿದೆ. ಬಕ ಐತೆ. ಶಲ್. ಎಂತ ಇತ್ತು? ಶಲ್ ಒಂದು ಹಾಕುದು ಈಗ. ಅದು ಹಣದ ತರ, ಅದ ನೀರ್ ಹಾಕಿದ್ರೆ ಉಂಟಲ್ಲ, ಅದು ಇದಾಗ್ತದೆ. ಲೈಟ್ ಆಗುದಾ? ಲೈಟ್ ಆಗ್ತದೆ. ಏ, ಗಂಟೆ ಬಿಲ್ ಉಂಟಾ? ಏ, ಗಂಟೆ ಪೀಳಿದೆ ಹೇಳಿ ಉಂಟಾ? ಇಲ್ಲ, ಇವರು ಫೋಟೋ ನೋಡ್ತಾರೆ. ದಿಗುನಿಗೆ ಬೇಡ ಇದು ನನ್ನ plan. ಒಂದು ಅವ ಫ್ರೇಮರ್ಸ್ ಆಗಿದೆ. ಯಾರು? ಅದೇ, ದಿಗುವಲ್ಲ? ಹಾ. ಶಾರ್ಟ್ ಆಗಿದೆ. ಅವತ್ತು ತಾಗಿದೆ ಅವನಿಗೆ ಚಿಂಕ್ ಅಂತೆ, ಮತ್ತೆ ಇದು ಬಂದಿದೆ. Work in progress. ಮಲ್ಲ ಜೀವ. ಇತ್ತಿನ? ಓದಿತ್ತಿನ? ಸರಿ ಕಿಡಿತ್ತು. ಯಾ ನಾಡಿಯ ಮಾರೆ ಇತ್ತು. ಮಲ್ಲ ಜೀವ. ಅಷ್ಟು ದೂರ ಹೋಗ್ಲಿಕ್ಕೆ. ದೊಡ್ಡದು ಜೀವ ಅಲ್ಲ ಮಾರೆ. ಸ್ವಿಚ್ ಹಾಕಿ. ಸ್ವಿಚ್ ಹಾಕಿದ? ಹಾಕಿದ್ದಲ್ಲ. ಪ್ಲಾಸ್ಟಿಕ್ ಗುಂತುಜಾ ಗಮ್ಮು. ಮುಯಿ ಮುಯಿ. ಮೋಯೆ ಮೋಯೆ. ಲೈಟ್ ಇತ್ತು. ಬಸ್ ಬಸ್ ಬಸ್, ಏ. ಲೈಟ್ ಇದು ಇತ್ತು. ಗುಂತುಜೆ ಗಮ್ಮು. ಹೋಗಮ್ಮ. ಏ, ಇದು ಗಮ್ಮು ನಿಲ್ಲುದಿಲ್ವಾ? ಚೂರು ಅಂದಡಿ, ವೈರ್ ಅಂದಡಿ. ನೀ ಫೆವಿಕಾಲ್ ತಗೊಂಬ ಹೋಗು. ಅದೇ ಅಲ್ಲಿ ಉಂಟು. ವೈರ್ ನಮ್ದು ಲೈಟ್ ಮಾಸ್ಕ್ ಬೇಡ. ಕಿರಿಯೋದ ಕಾರಣ ಉಂಟು. ಲೈಟ್ ಇಲ್ಲಿ ಅದು ರಪ್ಪ ಅಂತ. ನಂದಿ ಹೋಗಿದೆ. ಆಗುದಿಲ್ವಾ? ಇನ್ನೊಂದು. ಇನ್ನೊಂದು ನೋಡು, ಬಿಡು, ತೆಗಿ. ಇನ್ನೊಂದು ನೋಡು. ಇಲ್ಲ, ಪಾಸ್ ಅಂತ. ಹ? ಇದು ಈಚೆ ಇದ್ರಲ್ಲಿ ಹಾಕಿ. ಆಯ್ತು, ಒಂದು ಟೆಸ್ಟ್ ಹಾಕೊಂಡು ತುಳಿ. ಅಣ್ಣ, ಲೈಟ್ ಆಫ್ ಮಾಡು ಫಸ್ಟ್. ಆಫ್ ಉಂಟು. ಅದತ್ತು. ಹೌದು. ಮುಂದೆ ಅದೇ ತಾನು ಅಲ್ಪುಲಿ. ಇಲ್ಲಿಯ ಪೋತುಂಗಿಯ. ಗೋಡಂಜಿ ಲೈಟ್. ಪೋತು ಬಂದಾಗ ಅವು ಮನೋಜ್. ಡಿಸೆಂಬರ್ ಎತ್ತಿನ ಈಗ ಕೆಲವು ಬರ್ಸ ಆದ ಎತ್ತಿನ. ಅಭಿ, ಅಭಿ ತಗೋ. ಇದು ಗಮ್ಮನ್ನ. ಲೈಟ್. ಆಯ್ ಕನೆಕ್ಷನ್ ಮಂಜರಿ. ಏ, ಕನೆಕ್ಷನ್ ಹಾಕ. ಎಂದೆ ಪಾಡಿ. ಲೈಟ್ ತೆಗಿ, ಲೈಟ್ ತೆಗಿ. ಹ್ಮ್. ಹಾ, ಲೈಟ್ ಉಂಟಾ? ಕನೆಕ್ಷನ್ ಉಂಟು. ಲೈಟ್ ಮಿಲ್ಕ್ ಮಿಲ್ಕ್ ಮಾಡ್ಕೊಳೋದಿಲ್ಲ. ಎಲ್ಲ ಹೌದು, ಪ್ರಕಾರ ಅದು ಒಂದು ಇದಾದ್ರೂ ಸಹ ಫುಲ್ ಇದಾಗುದಿಲ್ಲ. ಆ ಒಂಜಿ ಲೈಟ್. ಓಮುಲ್ಲ ಅಭಿ, ಒಂದೇ ಟಾಪುಂಡು. ಲೈಟ್ ಹಾಕೊಂಡ. ಹಾ. ಇದು ಮಿನಿ ಮಿನಿ ಅನ್ಪುನ. ಹಾ, ಆಗ್ತದೆ. ಅವು ಇಂಚಿ ಇಂಚಿ ದೀಪ ಅಂತೆ. ಹಾ, ಐತೆ ಮಕ್ಕಳು. ನೀ ಮುಟ್ಟಿದಿ. ವೈರ್ ಉಂದಾಗಿ. ಅವನ ಕೈಯ ಎಲ್ಲಿ ಎಂತ ಉಂಟು ನೋಡು. ಕಬ್ಬಿನ ಪ್ಲಾಸ್ಟಿಕ್. ನಾವು ಸ್ವಲ್ಪ ದೂರದಿಂದ. ಒಂದು 12 ಔಟ್ ಮಂತ್ ಬರ್ತೀನಿ ಅಕ್ಕ. ಒಂದು ತೆಳು ಅಂತ ಒಂದು. ಏ, ಇದೆಲ್ಲ ಹಾಕ್ಬಿಟ್ಟಲ್ಲ. ಅವು ಅಲ್ಲ ಅಡ್ಡ ಒಂದು. ಅಲ್ಲ, ಇದು ಹೊಸತಲ್ಲ ನೋಡ್ತಾ. ತಲಪರ ಬಿಗಿನರ್. ಇದ್ರ ಹಾಕಿದ್ದೀಕಣ ನನ್ನೊಂದು ಕೊರ್ಕಣ. ಕೂಡ ಸೈಡ್. ಇಜ್ಜಿ. ಒಂದು ಕರೆಂಟ್ ಒಂದು. ಇಜ್ಜ, ವೈರ್ ಉಂದಾಗ್ತು ನನಗೆ ಉಲೈಕ್ ಉಲೈ ಡೆಡ್ ಆಗ್ತು. ಹ್ಮ್. ಉಂಟಲ್ಲ ಅಲ್ಲಿ. ಕುರಂತ ತೂಕ. ಒಂದೇ ವರ್ಷವಾ? ಹ್ಮ್, ಏತ್ ರೂಪಾಯಿ ಕೊಡ್ತುಂಡ ಬೇಕು? 250. ಹಾ. 250. ಅದು ತೆಗಿ, ಅದು ತೆಗಿ. ಅದು ನಾವು ಒಂದು plan ಒಂದು ಮಾಡಿದ್ದು ಒಂದು ದೀಪಾವಳಿ ಕೂಡ ಮುಗ್ದ ವೈರ್ ಮೇಲೆ ಜಾಯಿಂಟ್ ತೆಗೀತೀವಿ ಅಂತ ಹೇಳಿದ್ದು. ಡೈರೆಕ್ಟ್ ಕೊರಡೆ. ಕೊರಲಿ. ಅಲ್ಲ, ಅದು ಇದು ಇದು ಸಿಕ್ಕಿ ಸರ್. ದೀಪಾವಳಿ ಮುಗ್ದ ಮೇಲೆ ಇನ್ನೊಂದು ಇನ್ನೊಂದು ಅವತಾರ ಆಗ್ತಾ ಉಂಟು. ದೀಪಾವಳಿ ಕೊಡ್ತೀರಾ ಅಂತ ಹೇಳಿ, ಅದು ತೆಗಿತೇನೆ ಅಂತ ಹೇಳಿ. ಹೆದ್ದಿ ಹೊಡಿತ. ಎಂಕಲ ಟೆಸ್ಟರ್ ಸರಿ ಇಜ್ಜಿ ಅದ ತೂಕು ಒಂದು ತಿಕ್ಕವನ. ಏ, ಗಂಟೆ ಬೇಕಾ? ಈ ವರ್ಷ ಕೊಡ್ಲಿಕ್ಕೆ ಮಾತ್ರ ಮಾಡು. ಎಂಚ? ಈ ವರ್ಷ ಕೊಡ್ಲಿಕ್ಕೆ ಮಾತ್ರ ಮಾಡು. ಒಂದು ನೀರು ಕೊಡು. ಏ, ಇಲ್ಲ ಇಲ್ಲ, ಇನ್ನೂ ಆಗ್ಲಿಲ್ಲ ಉಂಟು ಈಗ. ನೋಡಿ, ಅವ ಆಗ್ಲಿಕ್ಕೆ ಅದು ನಿಂತಿಲ್ಲ. ಆ, ಸ್ವಲ್ಪ ಇದು ಮಾಡು. ಮೋಯಿ ಮೋಯಿ. ಏ, ಹಾಗೆ ಮಾಡ್ಬೇಡ. ಡಮ್. ಡಮ್. ಮುಲ್ಲಂಜಿ ಇತ್ತು ಅಂತ. ಅದೇ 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 ಹತ್ರ ಕೊಟ್ಟೆ. ಒಟ್ಟು ಮೂರು ಇತ್ತಲ್ಲ, ಮೂರು ಸೆಟ್ ಇತ್ತಲ್ಲ. ಹಾ, ಅದೇ ಹತ್ರ ಕೊಟ್ಟಿದ್ದೀನಿ. ಎಂಕಲ್ ಮೂಜಿಗೆ ತಂದೆ. ಹೆಂಗೋ ರಾಂಡಿಗೆ ಇತ್ತು, ಒಂಜಿ ಇತ್ತಿನ. ಒಂದು ಅವಿಗ್ಗು ನಂದೆ ಪೊಟ್ಟು. ಅದು ಪೊಟ್ಟು ಪೊಟ್ಟು ಇದಂತವ ಅಲ್ಲಿ ಮೇಲೆ ಇದ್ದಿದ್ದು. ಒಂದು ಪೊಟ್ಟು ಆಕ್ಚುಲಿ. ಅದು ಎರಡು ಪೊಟ್ಟೆ, ಇದು ಎರಡು ಪೊಟ್ಟೆ. ಒಂದು ವರ್ಷ. ಅವು ಬರ್ತದ ಇತ್ತು ಅಂತ. ಅವು ಬಂದ್ ಐಕೆ ಲಾಸ್ಟ್ ನಮ್ಮ ಡಿಸೆಂಬರ್ ಗೆತ್ತಿನ, ಜನವರಿ ಗೆತ್ತಿನ ಮ್ಯಾಚ್ ಮುಗಿದ. ಆ! ಒಂದು ಎರಡು. ಕೊಡ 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 ಕೊಡ. ಹಾ, ಜಿಗಿ ಮಿಗಿ ಜಿಗಿ ಮಿಗಿ ಜಿಗಿ ಮಿಗಿ ಮಿಗಿ. ಆ, ಲಾ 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 ಲಾ. ಮತ್ತೆ ಸರಿ ಹಿಡಿದೆ, ಸರಿ ಮಲ್ಪೆರೆ ಪೋಂಡ. ಸರಿ ಮಲ್ಪೆರಿಸೆ ಅವಾಗ. ಏತ್ ಬರ್ತಾ ಹಾಕೊಂಡು ಅಭಿ? ಎಲ್ಲರ ಮಲ್ಪುಗನಾ? ನಾಡು ಹಿಡಿ ಆಯ್ತು. ನಾನ್ಲ ಅಭಿ. Thank you. ಏ, ಗಮ್ಮು ಮಸಾಲ ಪಟ್ಟ ಮಸ ಇದೆಯಾ ಮಾರ್ರೆ? ಓ, ಅಲ್ಲಿ ಉಂಟಲ್ವಾ? ಫೆವಿಕಾಲ್ ತಗೊಂಬಾ, ಫೆವಿಕ್ವಿಕ್. ಫೇಕಿಕ್ ಎಂತಕ್ಕೆ ಕರ್ಮಾಕಿ? ನಮ್ಮನೇಲಿಲ್ಲ ಅದು. ಇದು ಎರಡು ಇದೆ. ಫೆವಿಕಾಲ್ ತಗೊಂಬಾರಾ? ಮರಕ್ಕೆ ಹಾಕುವ, ಯಾವ್ದಕ್ಕೆ ಹಾಕುವ? ಯಾವ್ದು ಮರಕ್ಕೆ ಹಾಕುವ? ಹಲೋ. ಪೊಯ್. ಆ, ಇದು ಇದೆ. ಫೆವಿಕಾಲ್ ಇಲ್ವಾ? ಫೆವಿಕಾಲ್ ಬಿಳಿ ಕಲರ್ ಇದು. ಅದಿಲ್ಲ, ಇದೆ ಅಷ್ಟೇ ಇರೋದು. ನಾ ಗಂಟೆಗೆ ಕೊಡು. ಏನೇ? ಹೊರನೇ ಇರ್ತೀನಿ. ಎಂತ? ಹಾ, ಕ್ಯಾಮರಾ ನೀನು ಇಟ್ಕೋ ಹಾಗಾದ್ರೆ. ಏ, ನಾನು ಬರ್ತೇನೆ. ಅದೇ ರಾಶಿ ಒಟ್ಟಿಗೆ ಎದುರಿಗೆ ಆಗ್ತದೆ, ರಾಶಿಗೆ ನಿಲ್ಲು. ಅಲ್ತದ? ನಿನ್ನೆ ಏನೇ ಪೋರ್ಟ್ ಲೈಟ್ ಏನೇ ಮಾಡು ಲೈಟ್. ಇಟ್ಕೊಳ್ಳ ಬೇಕು ಬೇಡ. ಎಲ್ಲ ಐಫೋನ್ ಗಿಫ್ಟ್ ಕೊಡ್ತೀನಿ ಮಂಕ. ಒಂದು ಐಫೋನ್. ಸ್ಯಾಮ್ಸಂಗ್ ಇಲ್ಲ. ಆ ಮಗಲು ಬೋಟು ಹೋಗ್ತಾರ ಅಂದಿತ್ತೆ ವಾರ. ಏನು ಮಾಡ ಕಲ್ವನಾಗ ಬರ್ತಾರ ಅಂತ. ಇದಕ್ಕೆ ಏನು ಉಣ್ಣ ದೇವರಿಗೆ ಗೊತ್ತು. ಆಯ್ತು. ಓ ಒಂದಾ? ನಾನು ತೂತೀನಿ. ಆಫ್ಲೈನ್ ಪೋತೀನಿ, ಅಡ್ಡಾರೆ ಆಫ್ಲೈನ್ ಪೋತೆ. ಐದಿನ ಜೀವನ ಮರಿ ಪೆರ್ಮರಿ ಅದು ಅಂತ. ಏನು ಏమైంది అవుతా. ಹಾ ಆಯ್ತು. ಲೈಟ್ ಅಲ್ಲಿ. मी आता सांगायला म्हणतो कपिला. ಹಾ. येणे गेले नाही म्हणतो पोट की खाला. म्हटलं ಲೈಟ್ ಬಗ್ಗಿದೆ ಅಂತ ಕೆಲವು ಹಾಳದಂತೆ ಬೇರೆ ಕ್ಯಾಮರಾ ಆಫರ್ ಒಂದಿತ್ತು. बी काय म्हणले लंबू ಏನಿ ಬತ್ಲೆ ಭಾರಿ ಆಸೆ ಉಂಟು. ಅಲ್ಲೆಲ್ಲ ಮುಳ್ಳೆ ಉಂಟು, ಜಾಗ್ರತೆ ರಾಜಣ್ಣ. ಕಾರ್ ತಿನ್ನಾಗ ಅಲ್ಲಿ ಗೇದರ್ ಹೆಜ್ಜೆ ಗೊತ್ತುಜಿ ಪೋಯ ಸಾಕು ದಿನ. ಅಂದು ಮಾರೆ ಉಂಡು ಮಾರೆ. ಹಾ. ಜಾಗ್ರತೆ ಕಾರ್ ದಿನ, ಕಾರ್ ಹೊಟ್ಟೆನೆ. ಒಯ್ಲೆ ಉಂಟು. ಹ್ಮ್. ಬಜಿ ಕಾಲಲ್ಲಿ ಹೋಗಿದ್ದಾರೆ. ಮಿತ್ಕೋದ ಮಲ್ಲೆಜ್ಜಿ ಆಯ್ತು ಏನಿಡಿ. ನಮ್ಮ ಪಸದೆ. ನಿಂಗಿಲ್ಲ ಹೋಗ್ಲಿಕ್ಕೆ. ದಿಲ್ಲ ಐತೆ ಕಾರ್. ಓ ದಾಲ ತೋಜಿಜಾರ್ ಮಾರೆ, ದಾಲ ತೋಜಿಜಾರ್. ಆತ್ಕಪ್ಪ ಆಯ್ತಾ? ಹಾ ಐತೆ, ಬತ್ತ ಬತ್ತ ಬತ್ತ. ಪಾಡಿ. ಇಲ್ಲಾದ್ರೂ ಇದೊಂದು ಉಂಟು ಮಾರೆ, ಒಯ್ಲಿ ಇತ್ತಲ್ಲ. ಆ ಮುಳೆತ್ತಿನಡೆ ತಿಕ್ಕೊಂಪೋಲೆ ಆಯ್ನಾತು ಜಾಸ್ತಿ ತಿರ್ತು ಬಿಡಡಿ ಅಂಚನ. ಉದ್ದ ಉಂಟಂತ ಚಳಿ. ಹಾ ಗುರುದೀಪ ಮಿತ್ತು ಪೋಂದುಂಡು. ನಮ್ಮ ಯಾವ ನೇಲುನ ಪೂರ ಎದುರು ಪಾಡೋಡ್ಚಾವ ಒಂಜಿ ನೇಲೊಂದುಂಡು. ಮಿತ್ತು ಬರೋದಿಲ್ಲ. ಹಾ, ಆದಿತ್ಯರು ಮಿತ್ತು ಬರೋದಿಲ್ಲ. ಇಂತ ಬಿಯನ್ ಬಿಯನ್ ಎಂತ? ಅವು ಪೂರ ಲಾಡಿ ಪೂರ ಸರಿ ಮಲ್ಪವ. ಅಲ್ಲಿ ಹಿಡ್ಕೊಳ್ಳಿ. ಆಯ್ತಾ? ಒಂದು ಬಲ್ಲು. ಅವನಿಗೆ ನಾ ಏನ್ ಹಿಡ್ಕೊಳ್ಳಿ ಕೇಳಿದಲ್ವ? ಅಲ್ಲಿ ಗಟ್ಟಿ ಉಂಟು ಅವ್ರು. ಅಲ್ಲೊಂಜಿ ಕೋಲಿಜ್ಜ ಅವು ಯಾವಣ ತುಳು. ಅವು ಅಲ್ಪ ಲಾಡಿ ಪೂರ ಬುಡ್ಪಲೆ ಸರಿ ಉಲ ಹಿಡಿತೀನ. ಅದು ಬಿಡ್ಸಾ, ಇದು ಸರಿ. ಆಚೆ ಆಚೆ ಕಡೆ. ಆ ಸೈಡ್. ಇಲ್ಲ ಇಲ್ಲ, ಸರಿ ಉಂಟು. ಒಂದು ಆಚೆ ಈಚೆ ಕಡೆ ಉಂಟು. ಈಚೆದೆ ನೋಡು, ನಿನ್ನ ಮೇಲ್ ನಿನ್ನ ಕೈ ಈ ಹಿಡ್ದು- ಮೂಲೆಯಲ್ಲಿ ನೋಡು. ಅಲ್ಲಿ. ಹೋಯ್ತಾ? ಹೋಯ್ತು ಹೋಯ್ತು, ಎಲ್ಲ ಹೋಯ್ತು. ಖಾಲಿ ಖಾಲಿ. ಅದ್ರ ಜೊತೆ ಇದು ಸಹ ಒಂದು ಎಲ್ಲ. ಜಾಲಿ ಜಾಲಿ. ನಮ್ಮ ಇಟ್ಟು ಪೋಂಡು ಗುರುದೀಪ. ಒಂದು ಬರ್ತೇನೆ, ಮತ್ತೆ ಎಂತ ಸಹ. ಬೇಗ. ಬರ್ಪಿ ವರ್ಷ ಪೊರ್ಲು ಮಲ್ತು ಮಲ್ಪುಗ. ಬರ್ಪಿ ವರ್ಷ ಚೂರು ಎಲ್ಲಿಯೇ ಮಲ್ತು ಮಲ್ಪುಗ. ಮತ್ತೆ ಸಮಾಚಾರ? ಮತ್ತೆ ಎಂತ? ಬರೋ ವರ್ಷ ಒಂದು ಸ್ಪಾನ್ಸರ್ ಮಾಡಿ ಗುರುದೀಪಕ್ಕೆ. ಮಾಡ ಮಾಡ. ಮನೋಜ. ಕೆಲ್ಸಕ್ಕೆ ಹೋಗುವವರೆಲ್ಲ ಇದಾರಲ್ಲ. ಬರ್ಪಿ ಬರ್ಪಿ ವರ್ಷ ಸ್ಪಾನ್ಸರ್ ಸಿಕ್ಕಂಡಿಯ ಆದಿತ್ಯ ಬಕ್ಕ ದಿಗಂತ್. ನಾನಲ್ಲ. ಗುರುದೀಪಕ್. ಕೆಲಸದ ಕೆಲಸಕ್ಕೆಲ್ಲ ಕೆಲ. ಕ್ಯಾಟ್ರಿಂಗ್ ಹೋಗುದಿಲ್ವಾ? ಯಾರು? ಹಾ, ಕ್ಯಾಟ್ರಿಂಗ್ ಹೋಗುದು ಕೆಲಸವೇ ಅದು. ಎಂಜಿನೇ ಬಲ್ಲ. ಭವಿಷ್ಯ ಭವಿಷ್ಯ ಭವಿಷ್ಯವಾಣಿ. ಬರ್ಪಿ ವರ್ಷ ಹೊಸ ತಾಪುಂಡ ಹೆಜ್ಜೆ ಬಂದ. ಒಂದು ಬೇತನೆ. ಅವ್ರು ಜೋಕ್ ಮಾಡಿದ್ದಾರೆ. ಜೋಕ್. ಜೋಕ್ ಅಲ್ಲ, ಸೀರಿಯಸ್ ಅದು. ಜೋಕ್ ಇಲ್ಲ. ಎಂತೇಳಿ ನನ್ ಕೈಲಿ. ಅಂಕುಲ್. ದಿಗಂತಿದ್ದು. ಅಂಕುಲ್ಗೆ. ಏ ಅದೇ. ಲೈಟ್ ಲೈಟ್ ಸಿಕ್ಕಿಸು. ಎಲ್ಲಿಗೆ ಎಲ್ಲಿಗೆ ಎಲ್ಲಿಗೆ? ಹೊರಗೆ ಇದಿಟ್ಕೊ. ಲೈಟ್ ಹಾಕು ಇಲ್ವಾ? ಐಫೋನ್ ಇರ್ತಲ್ಲ ಅದು. ಒಂದ್ಲೆ ಒಂದ್ಲೆ. ಬೇಡ, ಮಾಡ ಮಟ್ಟಿಗೆ ಹೀಗೆ ಬಿಡ್ಬೇಡಿ. ಹ್ಮ್. ಫೋಲ್ಡರ್ the ಮಿತ್ತು ಒಂದು ಪಾಡ್ದೆ ತುಲ. ಆಡ್ತಾರಾ? ಸಿಕ್ಕಲ್ಲ, ಮಿತ್ತಾಗಿ ಸಿಕ್ಕಲ್ಲ, ಸಪ್ಲೈ ಬರ್ಕೊಂಡು. ಮಿತ್ ಸ್ವಿಚ್ ಪಾಂಡ. ಮಿತ್ತೈಟ್ ಇಜ್ಜಿ ನಾ ತಿರ್ತೈಟ್ ಉಂಡು. ಮಿಟ್ಲು ಸೈಟ್ ಉಂಡತ. ತಿರ್ತೈಟ್. ಆ ಮಿಟ್ಲು ಸೈಟ್ ಮಿತ್ತಾಗಿ ಸಿಕ್ಕಲ್ಲ ಬಕ ಫಸ್ಟ್ ಸ್ವಿಚ್. ಏ, ಒಂದು ಮಿಸ್ ಮಾಡ್ಬೆ. ಎಂತೆ ವರ ಬರ್ಪಣ ತೂಕ. ಇಲ್ಲ ಇಲ್ಲ ಇಲ್ಲ. ಹಾ. ಜಿಗ್ಗಿ ಮಿಕ್ಕಿ ಜಿಗ್ಗಿ ಮಿಕ್ಕಿ. ಹಾ, ಬೆಂಕಿ ಬೆಂಕಿ. ಆ ಒಂದು ಲೈಟ್ ಅಲ್ಲಿ ಹಚ್ಚಲಿಲ್ಲ, ಎರಡು ಲೈಟ್ ಇಲ್ಲ, ಕೆಲ ಲೈಟೇ ಇಲ್ಲ. ತೊಂದರೆ ಇಲ್ಲ. ಒಂದು, ಎರಡು. ಎಷ್ಟು ಅದೇ ಇದು ಪುಣ್ಯ. ಇಳಿಬೇಕಲ್ಲ. ಲೈಟ್ ಆಫ್ ಮಾಡಿ ಇಲ್ಲಿ ಹೊಡೆದ್ರೆ ಮತ್ತೆ ಅಷ್ಟಕ್ಕೆ ಆಗ್ಬೋದು. ದಾಲಾಪುಜ್ಯ. ಹಾ? ದಾಲಾಪುಜ್ಯ. ಪತ್ತಾಬಿ. ಹೂ ಹೂ ಎಲ್ಲ ಎಲ್ಲಿ ಉಂಟು? ಏನೋ ಟ್ರ್ಯಾಕ್ಟರ್ ಉಂಡತ. ಹಾ, ಪತ್ತಲ. ಅದು ಬಿಸಾಡಿ, ಅದು ಬಿಸಾಡಿ. ಲೈಟ್ ಆನ್ ಪಡಿ ಇನ್ನು. ಇಪ್ಪಾಡಿ. ಜಿಗ್ಗವ. ಜಿಗ್ಗಿ ಮಿಕ್ಕಿ ಜಿಗ್ಗಿ. ನಮ್ಮ ದಿನ ಬಿಡಿ, ಎಲ್ಲ ಪಟಾಕಿ ಬಿಡ್ತಿದ್ದಾರೆ. ಇದೆಲ್ಲ ಹೂ ಎಲ್ಲ ಇದೆ, ಬರುವ ಬರುವ ವರ್ಷಕ್ಕೆ. ಪೋಯಸ ಗುಡು ದೀಪ ಮಾತ್ರ ಇತ್ತು, ನೈಟ್ ಲೈಟ್ ಇತ್ತಿಜಿ. ಅಂದು ಮಾರೆ ಯಾ ಪಾಡ್ರೆ ಬಂದಿತ್ತೆ ಮಾರ ಮಂಗನಗಲಿ. ಯಾ ಮುಗುಲ್ ಪಾಡ್ದಿಪ್ಪು ಅಂದಿನ್ನಿ. ಆನೆ ಪಾಡ್ದು. ಬಲ್ಬೆ ಪಾಡ್ದಿದ್ಯಾನ. ಆನೆ ಯಾಲ ವಿಘ್ನೇಶ ಆಡ್ದು. ನೆಕ್ಸ್ಟ್. ದರಿ ಒಂದಿತ್ತು ಪಂಡ್ರೆ ಒಂದಿತ್ತು ಅಂಚ ಒಂದಿತ್ತು. ನೆಕ್ಸ್ಟ್ ಯಾಪನ ಪಾಡುವೆ ಪನೀರ್ ಯಾ ಪಾಡ್ದು ಪೋಯಿನ ಇತ್ತು ಬಾಗ ಸುದ್ದಿ ಇದ್ದಿ ಜನತ. ಏನಾಯ್ ಬನ್ನಿ. ಈ ಬಗ್ಗೆ. ಎಂಕಲೆಗೆ ಒಂಜಿ ಹೈಟ್ ಮಲ್ತ್ ಪಾಡ್ ನಾನು ಚಾನ್ಸ್ ಉಂಟು. ಓ. ಧ್ವಜಸ್ತಂಭದ ಉಂಟು ಅಲ್ಪ ಐಕ್ 3 3 ಅಲ್ಲ ಮಣ್ಣು. ಹಾ. ಹೈಟ್ ಮಾಡಿ. ಸ್ವಲ್ಪ ಇಟ್ಟದ ತಾಂಟು ಮುಂಟ ಪೋಯ್ ವರ್ಷದ. ಒಂದು ಸ್ನ್ಯಾಪ್ ಆಡ್ಗೆ ಅಭಿ. ಹೌದಾ ಮಾರೆ. ಏನು ತೆಗೀರಿ ಮತ್ತೆ? ಸ್ನ್ಯಾಪ್ ಸ್ಟಿಕ್ಕರ್ ಮೇಂಟೈನ್. ದಿಗುನಿಗೆ. ನಾನು ಆಫ್ ಮಾಡಲ್ಲ ಮಾರ್ರೆ. ಹಾ ಹಾ. ಡೈಲಿ ಬೆಳಿಗ್ಗೆ ಬಂದು ಆಫ್ ಮಾಡಿದ್ರೆ ಆಯ್ತು ಅಷ್ಟೇ. ಅಷ್ಟೇ. ಬೆಳಿಗ್ಗೆ ಎದ್ದು ಹಲ್ಲು ಜಿಲಿಕೆ ಬರ್ತೀಯಲ್ಲ, ಆಗ ಹೋಗಿ ಬಂದ್ ಮಾಡಿ ಬಾ. ನೋಡಿದ್ದೇನೆ ಇವ್ರು ಎಷ್ಟು ಆಫ್ ಮಾಡ್ತಾರಂತ. ಹಾ, ಅಪ್ಪಂಡ ಈ ವಯಸ್ಸು. ಒಂದು, ಎರಡು, ಮೂರು. ಪಾಡುವೆ ಪಾಡುವೆ ಜನ ಪಾಡುವೆ. ನೀರ್ ಮೇನ್ ಜನ. ಮಾತ್ರ ನೆನಪಲ್ಲಿ ಬಂದ್ ಮಾಡಿ ಮಾರೆ. ನೀವು ಹೇಳಿ ನೋಡು. ಬೆಳಿಗ್ಗೆ ಒಂದು ಆದಿತ್ಯ, ಬೆಳಿಗ್ಗೆ ಬೆಳಿಗ್ಗೆ ಒಂದು 7:30 ಆಗಿ. 7:30ಗೆ. 6 ಗಂಟೆ ಆಗಿ ಒಂದು ಬಂದ್ ಮಾಡಿ. ಅತ್ತಿ ಕೂಲಿ ತೆಕ್ಕೊಂಡ್ ಬರ್ಪೇರ ತಡೆ ಉಂಟು, ಅದ ಬಂದು ಹೊಲ್ತು ಬೋಂಡ. ಯಾರು, ನಾನಲ್ಲ. ನೀನು. ನಾನು ಅಲ್ಲ ಮಾರ್ರೆ. ಖಾಲಿ ಅದು ಫಸ್ಟ್ ಸ್ವಿಚ್ ಅಥವಾ ಫಸ್ಟ್ ಸ್ವಿಚ್ ಬಂದ್ ಮಾಡಿದ್ರೆ ಸರಿ, ಅಷ್ಟೇ ಅಷ್ಟೇ ಮಾಡಿದ್ರೆ ಸಾಕು ನೀವು. ನಡೂಟು ಕೆಲವು ಆ ಒಂದಿಜ್ಜಿ ತುಲೆ. ಬರ್ಪಿ ವರ್ಷ ಹೊಸತ್ತು ಡಿಸೈನ್ ಬಂತು. ಮೇ ಸ್ಪಾನ್ಸರ್. ಪೋಪುಡ. ನಾನು ಸ್ವಲ್ಪ ಮಾತಾಡ್ತೀನಿ. ಮ್ಯೂಟ್ ಮಾಡಾಕ. ಸಕ್ಕತ್ ಬೈಜ ಒಂದು ತುಲೆ ಪುಂಡಿ ಬೇಪ ಒಂದು ಇಲ್ಲಿ ಆಂಡ್ ತುಲೆ ಫೈನಲ್ ಔಟ್ಪುಟ್. ಒಂದು ಫುಲ್ ಡಿಸೈನ್ ಮಲ್ದಿನಿ ಮೇರ್. ಈಗಲೇ ಏನನ್ಪಿನಿ ಗುರುದೀಪ ಹೊಡಿತೀನ. ಕಾಂಟ್ಯಾಕ್ಟ್ ಮಲ್ಪ್ಲೆ. ಅವಲ್ಲ ರಾಘವೇಶ್ ಮುಲ್ಪ. ಅಣ್ಣ ಪನ್ಲ. ಕೊಡಂಜಿ ವರ್ಷಕ್ಕೆ ಇತ್ತೇನೆ ಪ್ಲಾನ್ ಮಾಡ್ತದಲ್ಲಿ. ಮನೋಜ್ನ ಮದ್ಮೆ ಪುಂಡತ. ಹಲೋ ಹಲೋ, ಮನೋಜ್ನ ಮದ್ಮೆ. ಪ್ಲಾನ್ ಬೇತನೆ ಒಂದುಂಡು. ನೆಕ್ಸ್ಟ್ ವರ್ಷದ ಪೂರ ಇತ್ತೇನೆ ಪ್ಲಾನ್ ಮಾಡ್ತದಿಲ್ಲ. ಪೂರ ಮೆರ್ನ ಪ್ಲಾನ್ ಪೂರ ಕೇಂಡ ಉಂಡತ ಪೂರ. ಲೈಟಿಂಗ್ ಮಲ್ಪು. ರಾಶರ್ನ ಮುಲ್ಲೆ ಮದ್ಮೆ ಮುಲ್ಲು ಫುಲ್ ಓಪನ್ ಸ್ಟೇಜ್ ಬಾರ್ದು, ಲೈಟ್ ಬಾರ್ದು ಇಪ್ಪಿನ. ದೊಂಪ ಮುಲ್ಲೆ ಅಲ್ಪಕ ನಮ್ಮ ದೊಂಪ. ದೊಂಪ ನಲ್ಪರೆ ನಲ್ಪೆರೆ ಬುಡಾಯರೆ ಅಂಕಲಿ. ಹ್ಮ್ ಬೈಯರ್. ಆದಿತ್ಯನ ದೊಂಪ ನಲ್ಪೋಡು. ಬಾಯ್ ಬಾಯ್. ಇತ್ತ ಇತ್ತ ಕುಡೋರಿ ಮನೋಜ್ ಬರ್ಪೆ. ಎಂಕಲ್ ಒಂಜಿ ಪಟಕಿ ಕರ್ತಂಡ್ರೆ ಪೋಂದಿಲ್ಲ ಒಡೆಗೆ ಒಲ್ಪವೇ ಪಟಕಿ ಇತ್ತಂದ್ರೆ. ಆಯ್ ಬನ್ನ ಅಲ್ಪ ಆಯ್ನ ಬಜೆಟ್ ಅತ. ಓಕೆ ಓಕೆ, ಸಿಕ್ಕುವ ಆಯ್ ಬತ್ತ ಬೊಕ್ಕ. ಎನ್ನ ಗಾಡಿ ಮುಜ್ಜಿ ಬಾಡು. ಅಣ್ಣೀರ್ ಬಾಡಿ, ಅಣ್ಣೀರ್ ಬರ್ತಾರೆ ಅಣ್ಣೀರ್ ದೂರ. ಪಾಶದ ಒಯ್ದೆ ಮಾರ್ರೆ. ಒಲ್ ಪೋಪಿ ನನ್ಗೆ ಗೊತ್ತುಜ್ಜಿ, ಈತ್ ವಾಶ್ ಅದ್ ಬೈದಿ. ಆಯ್ ಇಪ್ಪುದೆ ಆತು ಪಾಶಡೆ ಇಲ್ಲ ಪೂರ. ಒಡೆ ಬೈ. ಕುಕೆಟ್ ಬೈ. ಕುಕ್ಕೆಟ್ಟೆಗೆನಾ? ಪೋಯ್ ತೃಪ್ತಿ ಬಾಡಿಗೆ ಮುಂದಕ್ಕೆ. ಪೆಟ್ರೋಲ್ ಇಜ್ಜಾನ ಯಾನ್ ಆಯ್ನ. ಆಯನಟ್ಟೆ ಪೆಟ್ರೋಲ್. ಮತ್ತೆ ಪೆಟ್ರೋಲ್ ಆಡು 50 ರೂಪಾಯಿ. ಬೋನಸ್ ಬಾರ್ದಿದ್ದೆ. ಏ ಉಮ್ಮಿನ ಬೋನಸ್ ಮಾಡ್ತೇವೆ ಪಾಸ್ ಮುಂದಿಲ್ಲ ಬೇ ಇಂಚಿದಿಲ್ಲ. ಇಲ್ಲಿ ಇಲ್ಲಿ ಪಾರ್ಕಿಂಗ್ ಮಾಡಿ. ಇದಿನ. ಪಾರ್ಕಿಂಗ್ ಏರ್ ಲೈಸೆನ್ಸ್ ಕೊರ್ ನಿಮ್ಗೆ ಗೊತ್ತಿದೆ. ಮರಟ್ ಮರಟ್. ಜನ ಊರ ಒಪ್ಪಿನಕ್ಕೆ ಪೊರ್ಚವ. ಒಂದೆಟ್ಟು ಮೂರು ಜನ ಪೋನಿಲ್ಲ. ಬರ್ಚ ಮರ್ಲ. ಒಮ್ಮೆನೆ ಬೊರ್ಚಿ ಅನ್ನೋದಿಲ್ಲ ವಿಡಿಯೋಗೆ ಪೆರು ಬಲ್ಲಿಗೆ. ಒಂದ್ಲ ಪುರ ಪೋತು. ಒಂದೆಟ್ಟು ಎಂಕಲ್ ಎಲ್ಲಂಜಿ ವಾಲ್ಟ್ರ್. ಓ ಇನಿ ಕಟ್ಟ ಇನಿ. ಕೊಡೊಂಜಿ ಬೇಜಾರ್ ಸಂಗತಿ వంಡ ಎಂಕಲ್ ರವಿ ಕೂಡ ಫಾರಿನ್ ಪೋನಿಲ್ಲ. ಓಯ್ ಓದಲ್ಲ ಇತ್ತೆ ಕೇಟೆ ಕಟ್ಟೆ ಪಟಾಕಿ ಸ್ಟಾಪ್. ಜಾಲಿ ಜಾಲಿ. ಅಯ್ಯಪ್ಪ, ಬೇರೆ ಬರ್ಲಿಲ್ಲ. ಹಾಯ್ ಬನ್. ಹಾ ಬೇರೆ ಹಾಯ್ ಬನ್. ಓ ಕಣ್ಣು ಕಾಕೊಡ್ಲೆ ಎದುರು ತಾಲ ತೋಜಿಜಿ. ಹೋಗ ಅಡೆ ಬೋತಿಕ್ಕೋ. ಬಾಯ್ ಬಾಯ್. ಅಲ್ಲೇ ಮುಲ್ತದೆ ಬರೋದಿಲ್ಲ ನೋಡ್ತು. ಏತು ಪಟಾಕಿಗೆ ತಂಡ್ರೆ ಬರ್ತೀನಿ ಬೇ. ಅಡ್ಡು ಪ್ಯಾಕೆಟ್ ಪಟಾಕಿ. ಏತು ಬಿಲ್ಡಪ್ ಬರೋದಿಲ್ಲ ಬೋಯ್. ನೋಡು ಮಾರ್ರೆ, ಏತ್ ಫಸ್ಟ್ ಗೊತ್ತು. ಅಲ್ಲಿ ಒಂದು ಕುಕ್ಕಿ ಅಟ್ಟೆ. ಜಂಕ್ಷನ್ ನಿರ್ಮಲ ಬಾರ್, ನಿರ್ಮಲ ಬಾರ್ ಬನ್ನಿ ಗುಡ್ಲೆ ಪೂರ ಗೆಲ್ಲ ಗೊತ್ತ ಆಯ್ತು ಹಬ್ಬ ಸಿಕ್ತಿದೆ. ಹೋಯ್ ಹೋಯ್. ಸುರೇಂದ್ರನಲ್ಲಿ ಎಂಕಲ್. ಮೇರೆ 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 ಏದ್ಗೆ ತೊಂಬತ್ತಕ್ಕ. ಹಾಂ. ಅಯ್ಯೋ ಎಲ್ಲಂಜಿ ಬಿಡು, ಎಲ್ಲಂಜಿ ಅಪ್ಪ ಎಲ್ಲ ಬಿಡ್ಕ ಎಲ್ಲ. ಹ್ಞೂ ಎಲ್ಲ ಬಿಡು. ಎಲ್ಲ ಅರ್ಪ ಎಲ್ಲ ಇದು ಇದು ಯಾವ್ದಾ? ಎಲ್ಲಪ್ಪನಗೆ ತಂದೆ ಇವನಾಗ 300 ರೂಪಾಯಿ ಬೇರೆ ಉಂಟೊಂದು ಇಲ್ಲಿ ಇಲ್ಲಿ ಅಡ್ಡ ಬುಡ ಮೇಟೆ. ಯಾನ್ ಬೇತೆ ಇಕ್ಲೆ ದೀತೆ ಪೆಟ್ರೋಲ್ ಓಡಾಡ್ತ ಒಂದು ಒಂದು ತಮ್ಮನ ಇಲ್ಲಿ ಮೊಲ್ಲ ಮಲ್ ತೊಟ್ಟೆ ಬಾಡವ ಬಲ್ ಇಂಚು ಸೈಡ್ ಸುಮಾರು ಪಟಾಕಿಗೆ ತೊಂಡ. ಸುಮಾರು ಸಾ ಮುಲ್ತಿಲಿ ಅವಲ್ಲ ಡಿಸ್ಕೌಂಟ್ ಮಾಡ್ತೆ 50 ರೂಪಾಯಿ. ಐಕೇತ ಇಂಬೆ. ಕಾಸು ಇಜ್ಜಿ ಬಂಡಿ. 250. ಆಯ್ತಾ ಪೇ ಮಾಡ್ತೀನಿ ಉಂಬೇನಿ. 250, 250, 250 ಡಿವೈಡ್ ಮಾಲ್. ಅರ್ಧ ವಾಡೋಡ. ಹ್ಮ್. ಎಲ್ಲ ವಾಡ ಇನ್ನಿತ್ತಿಲ್ಲ ಬೋನಸ್ ಪಾಡ್ದು. ಓ ನಿಕ್ಲ ಬೋರ್ಡ್ ಆಯ್ತಾ ಬಿಡು ಪಟಾಕಿ ಇಲ್ಲಡು 4000ದ ಪಟಾಕಿ. ಎಲ್ಲ ಬುಡ ಅತ್ಯವು. 4000 ಬೊಕ. ಬ್ರಹ್ಮಸ್ಥಾನ. ಬ್ರಹ್ಮಸನಡ ಶೇ ಅಪ್ಪಣ ಒಂಜಿ ರಡ್ಡು ಜಾಸ್ತಿ ಆಗಿ. ಐಕೇತ ಬೊರ್ಚಿ ಬನ್ನಿ. ಶಾರ್ಟ್ಸ್ ಬುಡ್ಕ ಬಿ. ಎಲ್ಲಂಜಿ ಎಲ್ಲಂಜಿ ಎಲ್ಲಂಜಿ. ಯಾಪ ಎಲ್ಲಂಚಿ. ಅద్దೆಗಿಜ್ಜು ಬಜೆಟ್ ಜಾಸ್ತಿ ಆಪುಂಡು. ಅದು ಅಲ್ಲಿಗೆ ತೊಂದರೆ ಕಮ್ಮಿ ಆತ ಮತ್ತೆ. ಬಸ್ ಪೋಂದುಂಡು ಬಸ್. ಉಡುಪಿ ಗೊತ್ತಾತ. ಪರಬುನಡಿಗೆ ಪೋಯ್. ಬಸ್ ಪೋಂದುಂಡು ಪೂರ ಎಂಕಲ ಫ್ಯಾನ್ಸ್ ಆಗಿ ಪೂರ. ಪೂರ ಫ್ಯಾನ್ಸ್ ಮಾಡಿದ್ದು. ಎಂಕಲ ಕಮ್ಮಿ ಬಜೆಟ್ Shopping. ಪಟಾಕಿ ಶಾಪಿಂಗ್. ಕಮ್ಮಿ budget ಅತ್ತು. ಶಾಪಿಂಗ್ ಆಡ ಎಂಕಲ. ಶಾಪಿಂಗ್ ಆಡು. ಇತ್ತೆ ಪೋದು ಮನ್ಮೋಹನ್ ತಿನ್ಕ. ಮನ್ಮೋಹತ್ ಇತ್ತೆ ಪೋದು ಎನ್ನ ಎಂಕಲೆ ಬಂಜಿಗತ್ತು ಗಾಡಿದ ಬಂಜಿ ಪಾಡು. ಐತೆ ಬೋಡು. ಗಾಡಿದ ಬಂಜಿ ಪಾಡು. ಬಂಜಿ ಪಾಡ್ಕ. ರಿಸರ್ವ್ ಬುರ್ದು 4 ದಿನ ಆಂಡ್. ಅಲ್ಲಿ ಬೋರ್ಡ್ಗೆ ಈಗಲ್ಲ ಪೂರ ಕೈತಾರ ಕೈತಲ್ಲ ಅಲ್ಲಿ ಹೊಡ್ದಾಕಲ್ಲಿ. ಎನ್ನ ಗಾಳಿ ಪೋದಿತ್ತು ನಂಚದ ಗಾಳಿ ಪಾಟು ಇಲ್ಲ. ಒಂದೇ ಕೊಟ್ಟು ಗಾಡಿದು. ಏಯ್ ಪೊಟ್ಟತ್ತು. ಆಯ್ತದೆ. ಹಯಾಬುಜಾವ್. ಓಯ್ ಓಯ್, ಏನು ಅಂತಂದು. 17 ಇತ್ತೀನಿ. 22 ಮ ಹಾಂ ಕಂಕಿಗೆ ಬರೀ ಮಂಡ್ಯ ಇಲ್ಲಿ ಬೋನಸ್ ಕೊಡ್ತಿದ್ದೀವಿ ಮುಂಬೈದಲ್ಲೇ ಬೇಜಾರಿಡಲಿಲ್ಲ. ಎಂಗಲೇ ಪೂರ ಬೋನಸ್ ಕೊಡ್ತಾನೆ అంటే ಏತ್ ಬೂರ್ತದೆ ಬರ್ಕುಚ್ಚಿ ಬೇಕು ಏತ್ 20,000 ಕೊಡ್ತೀನಿ. ಬೋನಸೇ ಬುರ್ದು. ಒಮ್ಮೆ ತಿಂಗಳು ಗೊರ ಬೇಲೆ ಚೇಂಜ್ ಮಲ್ಪಿ ಬೊಕ್ಕ ಬೋನಸ್ ಪೂರ ಸಾವು ಉದೇರ್ ಕೇನುಂಡು ಗೊತ್ತಿಜ್ಜಿ ಅಣ್ಣ ಕೇನ್ ಲಾಕ ಮಲ್ಪಲಿ ಅದಲ್ಲ ಇಲ್ಲ ಇಲ್ಲ ಮಾಡುವೆ. ನನ್ನ ಬೇಲೆ. ಬೀಳ್ಕೊಡುವ ಸಮಯ. ಬಿಲ್ ಕೊಡುವ ಸಮಯ. ಮೇಲೆ ಬಿದ್ದಾಡಿ. ಹಿಂಗೆ ಸೈಡ್ ಕೊಡ್ತೀನಿ. ನಮ್ಮ ಶಾಪಿಂಗ್ ಮುಗಿಡು ಪಟಾಕಿ. ಶಾಪಿಂಗ್ ಎಂಚಿ ಕರ್ಮದ ಶಾಪಿಂಗ್ ಒಂದು ಯಾನ್ ಏನ ಬಿಲ್ಡಪ್. ಏತುಂಡು? ಈಗ ಬಂತ 300 ರೂಪಾಯಿ ಬಂದಿರ್ ಯಾನ್ ಬೊಕ್ಕ ಡಿಸ್ ಪಾತೇರಿ 50 ರೂಪಾಯಿ ಡಿಸ್ಕೌಂಟ್ ಅಂದ ಅತ್ತ ಬನ್. ಹೌದರಿ. ಹಾ. ಈರ್ನೇ ಮಲ್ಲ. ಓಕೆ ಬಾಯ್. ಇದೆ ಇಂಚಿ ರಿಕ್ಷಾ ಬರ್ತಾನೆ ಮೇರೆ ಮೇರೆ ಬರ್ತಾನೆ ಮೇರೆ ಫೋನ್ ನೋಡಿಲ್ಲ. Okay okay, what right ಹೋಗ್ಲಿ. ರೈಟ್, ಒಂದು ವಿಡಿಯೋ ಮುಲ್ಲೆ ಎಂಡ್ ಮಲ್ಪ. ನೆಕ್ಸ್ಟ್ ವಿಡಿಯೋ ಸಿಕ್ಕ. ಬಾಯ್ ಬಾಯ್.